ಹಲೋ ಹಾಯ್ ಎಂಚೊಲ್ಲಾರ ಮಾತ ಹೆಂಗುಲ್ ತೊಲಿನಿ ನೆಕ್ ಬಾಲೆ ತೊಟ್ಟಿಲಿ ಪಿದಾಡೊಂದುಲ್ಲ ಆಲ ಆಲ ಬಂದಿದ್ದೆ ಸೀರೆ ತುತ್ತದ ಅಂತ ತುತ್ತು ಜಾಲ ಸುಡಿದ ಡ್ರೆಸ್ ಬಾರ್ದು ಬಿದಾಡ್ದ ಅಂಚ ಬಾಲೆ ತೊಟ್ಟಿಲ್ ಪೋಂದುಲ್ಲ. ಯಾನ್ ಸೋಪ್ ದೊಜ್ಜಾತ. ಡ್ರೆಸ್ ಎನ್ನಾವೆ. ಮಲ್ಲೊಂದು ಆಪುನಿ ಅಲ್ಲ ಪಂಡದ. ಐಕ ಅವು ಸೋಕ್ ಹೋದಿನಿ ಎನ್ನ ಡ್ರೆಸ್ ಅದು ಅಂಚ. ಅಂಚ. ಅಂಚ ಸೋಕ್ ಹೋದಿನಿ. ಇಂದು ಸಾರಿ ತೂವೊಲಿ ಇಂದೆತ ಮೀಶೋರ್ದು ಒಂದು ಮಂತನೆ. ಕೆಲವರು ಲಿಂಕ್ ಕೊರ್ಲೆ ಮಂತಾರೆ. ಎಂಕ್ಲೆ ಲಿಂಕ್ ಐಟ್ ಯೂಟ್ಯೂಬ್ ಲಿಂಕ್ ನೆಟ್ ಒಂದು ಮಂತ್ ಪಾಡ್ಯರ ಆಪುಜಿ. ಅವೆಕೋಸ್ಕರ ನಿಕ್ಲೆ ಇಂದು ಬೋರ್ಡ್ ಇತ್ತು ದಾದ ಮಂತ್ಲು ಪಂಡ ಈ ಸಾರಿ ಎನ್ನ ಫೋಟೋ ದೆತ್ತು ಸ್ಕ್ರೀನ್ ಶಾಟ್ ದೆತ್ತದು ಮೀಶೋಡ್ ಪಾಡ್ಯ ಅಂಡ ಮೀಶೋದ್ ನಮ್ಮ ದೆತ್ತು ಮೀಶೋಡು ಅವೇ ಸಾರಿ ಬರ್ಪುಂಡು, ಇದು ಬರ್ಪುಂಡು. ಇದು ಮಸ್ತ್ ಎಡ್ಡೆ ಉಂಡು. ಮಸ್ತ್ ಪಂಡ ಸ್ಮೂತ್, ಸೆಕೆಕ್ ಪೂರ ಬಾರಿ ಎಡ್ಡೆ ಉಂಡು ಪುನ. ಮಸ್ತ್ ಎಡ್ಡೆ ಉಂಡು. ಕಿರಿಕಿರಿ ಪೂರ ದಾಲ ಆಯೆಜ್ ಸೀರೆಡ್. ಮಸ್ತ್ ಸ್ಮೂತ್ ಮನ್ನ ಎಂಚ ತುತ್ತಿಯ ತುಲೆ ಎಂಚ ತುತ್ತಿಯ ಅಂಚ ಶೋಕ್ ಸಾರಿ. ಬೇರೆಗೆಲ್ಲ ಬೋರ್ಡ್ ಇತ್ತನ ಇಂದ ತೆಂದಿತ್ತು ಸ್ಕ್ರೀನ್ ಶಾಟ್ ಇತ್ತಲ್ಲ ಬೇರೆ ಸಾರಿ ಬರ್ತೀನಿ. ಒಕ್ಕಂದೇಟು ದಾದ ಪಂಡ ಬ್ಲೌಸ್ ಬ್ಲೌಸ್ ಪೀಸ್ ಮಸ್ತ್ ತೋರ ಇತ್ತನಕ್ಲೆಗ್ ಡೌಟ್ ಬರ್ತದೆ. ಪಂಡ 80 ಮೀಟರ್ಲ ಬಾರಿ ಕಮ್ಮಿ ಎಂಕೆ ಬಾರಿ ಬಂಗಾಡು ಒಂದು ಬ್ಲೌಸ್ ಅಂತಾನೆ ಆಮೆ ಬಾರಿ ಕಮ್ಮಿ ಪೀಸ್ ಬರ್ತದೆ. ಮಸ್ತ್ ಮಸ್ತ್ ತೋರದಕ್ಲೆಗ್ ಪೀಸ್ ಒಂಚೂರು ಕಮ್ಮಿ ಬರೋದು ಬ್ಲೌಸ್. ತಂದಿಟ್ಟು ಒಂದು 80 ಮೀಟರ್ ಅಂಚ ಬರ ಬರ್ತದೆ. 1 ಮೀಟರ್ಲ ತಿಕ್ಕುಜಿ ಬ್ಲೌಸ್. ಓಕೆ, ತೂಕ ಇತ್ತೆ ನನ್ನ ಮಗಲೆಂತ ಇಪ್ಪೆ ಮಗಳು ಬಿಟ್ಟಾಡ್ತಾಳು ಬಾಯರೆ. ನಾನು ಪೋದು ಅಲ್ಪ ವಿಡಿಯೋ ಮಲ್ಪುವ. ಬಾಲೆ ತೊಟ್ಟಿಲ್ ಪಾಡ್ನೋಡು ಯಾನು ಮಸ್ಸಲ್ಲ ಇದೆ ಬಾಲೆದ. ನಾನು ದಿಕ್ತೆನಾಲ ಬಯಕೆದ ವಿಡಿಯೋ ಮಾಡಿದೆ. ಅವೇ ಇತ್ತ ಬಾಲೆ ಪೊಣ್ಣು ಬಾಲೆ ಅಂಚ ಇನಿ ತೊಟ್ಟಿಲು ಮಾಡ್ರೆ ಪೋಪ. ಅಲ್ಪ ಮಸ್ತ್ ಸೋಕು, ಮಸ್ತ್ ಪ್ಲೇಸ್ ಪೂರ ತೂಯೆರೆ ಮಸ್ತ್ ಸೋಕು. ಪಂಡ ತೋಟ ಅಂಚ ಪೂರ ಉಂಡು. ಒಂಥರ ಸೆಕೆ ಪೂರ ಕಮ್ಮಿ. ಎಂಕಲ ಮುಲ್ಪ ತೂಯೆರೆ ಪಂಡ ಮಸ್ತ್ ಸೆಕೆ ಪಂಡ ಉಂತೆರ ಆಪುಜಿ, ಜಾಲ್ಡ್ ಉಂತೆರ್ಲ ಆಪುಜಿ, ಅಂಚ ಸೆಕೆ ಉಂಡು. ಓಕೆ, ಅಲ್ಪ ಪೋದು ವಿಡಿಯೋ ಮಲ್ಪುಗ. ಸುಸ್ಮಿ ಅಂಗಿಗಾನಲ್ಲ. ದೊಡ್ಡಮ್ಮ ಬಕ. ಯಾವ ಯಾವ ಯಾವ? ಇಂದು ಪಾಡ್ಲ ಕೈಕ್ ಪಾಡು ಕೈಕ್ ಇಂಚನೆ ಅತ್ತು ಕೈ ತೋಲ ಇಂಚನೆ ಉರ್ಪಲ್ಲ ಪೊಗ್ಗು ಪೊಗ್ಗುದ ಪೊಗ್ಗ. ಹಾ ಅಂದ್ ಅಂದ್ ಯಾನ್ ಕುಲ್ಲೆ ಯಾನ್ ಕುಲ್ಲೆರ ಅತ್ತನೆ. ಶಾಲೆಗೆ ರಜೆ. ಹೌದು ಮಲ್ಲಂದು. ಈಗ ಓಡಾಡುವಾಗ ಅಲ್ಲ. ಇಲ್ಲ, ಯಾವಾಗಲೂ. ಈಗೆಲ್ಲ ಓಡಾಡ ಯಾರು ಹಿಡ್ಕೊಂಡು ಹೋಗತ್ತೆ ಅಷ್ಟೇ. ಊರೇನ್ ಜೊತೆ. ಕವಿ ಕವಿಲ್ಲಾಲ್ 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 ಮೂಸಲ ಬಂದೆ. ಒಂಜಂಡಲ ನಾಟು ಒಂಜಂಡಲ ನಾಟು ಅತ್ತ ಕವಿಲ್ಲಾಲ್ ಕವಿಲ್ಲ ನಾನು ಕಟ್ಟು. ಆ? ಎನ್ನ ಡ್ರೆಸ್ ಗೆಡ್ಡೆ ಡಿಮ್ಯಾಂಡ್ ಎನ್ನ ಡ್ರೆಸ್. ಈ ಅಡಿಗೆ ಪೋ, ಅಡಿಗೆ ಇದೆ. ಬೈಕ್ ಐಕ್. ಲೇ ಅಕ್ಕ, ಈ ಅಡಿಗೆ ಇದೆ ಪೋ. ಏ ಲೇ, ಏ ಏ ಬಲ್ಲೆ ನೀ ಬಲ್ಲೆ ಮರೆ ಅಡಿಗೆ ಇದೆ ಪೋ. ಈ ಯೂಟ್ಯೂಬ್ ಮಾಡ್ಕೊ ಅಡಿ. ಬಾವಾ. ತೌಲ ತೌಲು ಅಡಿಗೆ ಬಲ ಪುಯ್. ಸಕ್. ಮಲ ಮಲಂದ್ರಿ. ಯೂಟ್ಯೂಬರ್ ಅಷ್ಟೇ ಆ. ಇಂದಾ ಮೂಲ ಅಡಿಗೆ. ಲಿಂಕ್ ಕಡಪು. ಇಂದಾ ಅವಳ ಅಡಿಗೆ. ಹೋಯ್ತಾ? ಅಡಿಗೆ. ಸೀರೆದಲ್ಲ ಸೀರೆದ ಆ ಲಿಂಕ್ ಕಡಪ. ಇಂದ ಅಡಿಗೆ ಭಟ್ರನ್ನ ಮೇರೆ ಅಡಿಗೆ ಭಟ್ರ. ಆರನ್ನ ಅಂದೆತ್ತೆಟ್ಲ ಪೂಜೆ ದೆಟ್ಲ ಉಳ್ಳೇರು ಅಡಿಗೆ ಭಟ್ಟ. ಸರಿ. ಆರೇತ. ವಿಡಿಯೋ ಫುಲ್ಲು. ದಾದೆ ಗೋಬಿ ಮಂಚೂರಿ. ಗೋ ಮಂಜೂರಿ ಗೋಬ್ ಮಂಜೂರಿ ಗುಂದು ಇಂದು ಮಂತು. ಗೋಬಿಗೆ ಆಯ್ತನಾ? ಇಂದಕೇತ್ ನಾಲ್ನೂದು ನಾಲ್ನೂದು. ಇಂದು ಕಚ್ಚಂಬಾರಿಗ. ಹಾ. ಇಂದು ಕಚ್ಚಂಬಾರಿ. ಮೇನ್ ಅಡಿಗೆ ಬಟ್ಟನ್ ಬುಡ್ನಿಯೇ. ಹಾ ಮುಗುಲ್ ಬುಡ್ ಅಂದು ಬುಡ್ನಿ ದಾದ ಅಂದು ಸೋಕಾಪುನೊಂದು. ಎನ್ನ ಸೀರೆಗೆ ತೂಲೆ ಡಿಮ್ಯಾಂಡ್ ಉಂಡು. ಅಲ್ಲಿಗೆ ಸೀರೆದ ಲಿಂಕ್ ಬೋರ್ಡಿಗೆ ಆಲೆ ಏನಾರ್ದು ಸೋಕುದ ಸೀರೆ ತುತ್ತುದಾಲೆ ಪಿರಾ. ಶುರು ಅಂತ ಶುರು ಅಂತ. ಇನ್ನ ಪುಲಿ ಏನು ಮೇಲೆ ತೋಪಲ್ಲ. ಆಲೊಂದು ಯಾನ್ ಇಲ್ಲಡೆ ಬತ್ತನ ತುಲೆ ಪುಲಿನ ದೆತ್ತೀಪುನಿ ಆಲ್ ಪೂರ ಬತ್ತನ ಎನ್ನ ಎಲ್ಲೆ ಮಗಲ್ಲ ಅಂಚನೆ ಬತ್ತನ ಪುಲಿ ದೆತ್ತೀಪುನಿ ಓಲೋಲು ಪುಲಿನ ಓಲ್ ತಪ್ಪ ದೀಪನೆ. ಎಂಚಿನ ಪುಲಿ ತಿನ್ಪುನಿ ಇದರಲ್ಲಿ ಬೀಪಿ ಉಂಟು. ಮಲ್ಲಜ್ಜಿ. ಹ? ಬೀಪಿ. ಬಾವೆ ಆತ ಪಾತೆರ್ನ ಆರ ಹಾಕುವೆರ್ ಯಾನ್ ಯಾನ್ ಬತ್ತದ ಮಸ್ತ್ ಬೇಲೆ ಮಂತೆ ತುಲೆ ಹೆಲ್ಪ್ ಮಂತೆ ಬಾವಾಗ ಎಟ್ಟೆ ಬೇಲೆ ಮಂತೆ ಇತ್ತೆ ಬತ್ತದೆ ಸಾಧಾರಣ ಬಾಜಿ ಅಂತ ದಾಡಿ. ಇತ್ತೆ ಬಾವ ಫೋನಾಗ ಬಟ್ಟಲೆ ಇರ್ದೆಕ್ಕುನಿ. ಯಾಲ್ಲ ಬೊಕ ತುಲೆ ಐಟು ಉಲ್ಲೆ ಟೈಮ್ ಎಂಗುಲ್ ತುಲೆ ಮುಲ್ಪದ ತೋಟದ ಮಸಾಲ ದಿತ್ತದ ಬನ್ನಾಗ ಬನ್ನಾಗ ಈ ತೋಟ ನಂಜು ಬುಡುಪು ಜಂಕ್ ಮಸ್ತ್ ತಂಪು ತಂಪು ಉಂಡುದಿಲ್ಲ. ಎಂಕಲಾಲ್ ಎಂಕಲಾಲ್ ಪೆಂಚು ಉಂಡದು ಸುಲತ ಎಂಕಲಾಲ್ ಮಸ್ತ್ ಜೆಪ್ಪೆರ ಯಾವ ಸಿಟಿ ಪಂಡ ಅಂಚನೆ ಪಂಡ ಮುಲ್ಪ ಪೂರ ತೋಂದು ಉಂಡದ ಎಂಕಲಾಲ್ ಒಂದು ಅದು ಓಲ ಒಂಜಿ ಮರ ಸಮೇತ ಇಜ್ಜಿ ಅಂಚ ಅದು ಜಾಸ್ತಿ ಸೆಕೆ. ಹಾ? ಅಂಚ ಮೂಲು ತುಲೆ ಮಸ್ತ್ ತಂಪು ಪಂಡ ಪಂಡ ಪೂರ ತುಲೆ ನೀರು ಚಂಡಿ ಚಂಡಿ ಉಂಡು ನೀರು ತೋಟಕ್ಕೆ ಪೂರ ಬುಡ್ದಿರ್ತದ ಮಸ್ತ್ ಖುಷಿ ಆಪುಂಡು. ಎಂಕ್ಲ ಪೂರ ತೀಯರ ಉಂಡು ಮಸ್ತ್ ಸೆಕೆ ಸೆಕೆ ಆಪುಂಡು. ಅಂಚ ಬತ್ತದ ಎಂಕ್ಲು ತೊಟ್ಟಿಲ್ ಪಾಡ್ ಬಾಲ ತೊಟ್ಟಿಲ್ ಪಾಡ್ನೆಗ್ ದುಂಬು ಬರೋಡು ಆಲೋಚನೆ ಮಂತದ್ದು ಬೇಗ ಪಿದಾಡ್ನಿ ಅಲ್ಪ ಬಸ್ ಮೆಲ್ಕರ್ಗನಗ ಬಸ್ ಹಾಲಾಂಡ್ ಅಂಚ ಪಿರೊಂಜಿ ಬಸ್ಗೆ ಕಾತು ಕುಲ್ಲುದು ಆ ಬಸ್ ಬಂದಾಗ ಮುಲ್ಪ ಬಾಲೆ ತೊಟ್ಟಿಲ್ ಪಾಡ್ದ ಆಂಡ್ ಬಾಲೆ ತೊಟ್ಟಿಲ್ ಆರ್ದು ಬಾಲೆ ತೊಟ್ಟಿಲ್ ತಿಕ್ಕಜಿ ಅಂಚ ನೀತ ದಾದ ಕೊಯ್ಯೊಂದುಲ್ಲಾಲು. ಅಜ್ಜಿ ಪುಡಿಕೆ. ಅಜ್ಜಿ ಪುಡಿಕೆ ತುಲೆ ತುಕ ಎಂಕೊಂಜಿ ತಿಲ್ನ ಸೋಕುಂಡ ಇಂದು ಅಜ್ಜಿ ಪುಡಿಕೆ ಅಜ್ಜಿ ಎಂಕ್ಲ ಸನೇಕ ಪನ್ಪಿನ ಅಜ್ಜಿ ಪುಡಿಕೆ ಅಂದದು. ಎಂಕೊರ್ಲೆ. ಅವ ಅಲ್ಪ ಅಲ್ದ ಪೋ ಒಂಜಿ ತೊಲೆ ಮಸ್ತ್ ಸೋಕುಂಡು ಪರಂದದನು ಬಾರಿ ಚೀಪ. ఏ సోకుండ తిండి బోర్డు నికులు board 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 board. ಅಂದೆ ತೊಲೆ ನಾವೇ ಕಾಯ ಅಂದ. ಅದಂಡ ಕೈಪೇನ ಪುಲಿಯ ಅವು ಕಾಯಿ ಪುಲಿ ಇದೆಯಲ್ಲೇ ಪಾಪ ತಿಕ್ಕಿನಿ ಪುಲಿ ಉಂಡಿಗೆ ಪುಲಿ ಚೀಪೆಂಡ ಅವು ಒಂದು ಚೀಪೆ ಪರಂದು ಮಾತ್ರ ಚೀಪುಂಡು ಸುಲತ ಮರಳಿ ಪಾಡ್ರೆ ಕೋರಿ ಪಾಡರೆ ಉಂಟು ಬಾ ಒಂಜಿ ಸ್ಮೈಲ್ ಕೊರ್ನ ಅವ್ ಅವ್ ಒಂಜಿ ಖುಷಿ ಆಯ್ತು ನಿಂಗೆ ದೊಡ್ಡ ಡಬಲ್ ಆಕ್ಟ್ ಮಲ್ಪಾರ್ದ ನಿಂಚು ತೆತ್ತಿ ಕೊರಿಯರೆ. ಬಿರಿಯಾನಿ, ದಮ್ ಬಿರಿಯಾನಿ. ಬಿರಿಯಾನಿ. ದಮ್ ಬಿರಿಯಾನಿ, ದಮ್ ಬಿರಿಯಾನಿ. ದಮ್ ಬಿರಿಯಾನಿ. ಅಲ್ಪ ಉಲ್ಲೇರತಾ ನೀತ ಸಾರು ತಿಂತದ ಐಕ್ ಗಲಾಟೆ ಅಂತ ಅವು ಬಟ್ಟಲು వచ్చారు ಏರ್ಲ ಗಲಾಟೆ ಅಂತದೆ. ತೂಲೆ ಫುಲ್ಲು ಬಾಜನ ದೆಕ್ಕೊಂದುಲ್ಲೇರು ಬೊಕ ಹೂವು ಅವಲಂಜಿ ಕೇಸರಿ ಅಂಗಿ ಪಾಡ್ದಲ್ತೆ ಅಲ್ಲಿ ಕಲೆಂಗಿ ಹಾಕ್ಯಾರ ಮಾತ್ರ ಒನಸ್ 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 ನಿಂಗೆರ ಮಾತ್ರ ಐತೆ ಬತ್ತನಿ ಬತ್ತನಿ ಇತ್ತೆ ಉಂಟು ಒಂದು ತೂಪುನಿ ಪಿರಾಲ ಅಲ್ಪ ಡೈಲಾಗ್ ಅಲ್ಪ ಒಂತೊಂದು ಬಾಜನ್ ದೆಕ್ಕೆರೆ ಜನ ಮಂತದೇರ ಹಾ ಬಾಜನ್ ದೆಕ್ಕೆರೆ ಜನ ಮಂತದೆ ನಮ್ಮ ತುಲಿಂದೆ ಫುಲ್ ಚಂಡಿ ಮುದ್ದೆ ದೆಕ್ಕಿದೆ ಚಂಡಿ ಆಯ್ತು ಬೊಕ ಮಾತ ಪೂರ ಕಲೆಂಗಿ ಹಾಕದೆ ಹಾ ಹಾ ಚಂಡಿ ಆತಾವ್ ಕಲೆಂಗಿ ಹಾಕದೇನೆ ಪೂರ ದೆಕ್ಕದನೆ ದಾಲೆಜ್ಜಿ ತುಲೆ ನಮನೆ ದೆಕ್ಕನಿ ಈತ ಬಾಜನ ಇತ್ತೆ ತುಯ್ಯೋರ ಮಾತ್ರ ಅತ್ತದೆ ಅವನು ಬರ್ತದೆ ಗೊತ್ತಾಯ್ತು ಸಂಧ್ಯಾ. ಮಾತ್ರ ಬಾಜನ್ ದೆಕ್ಕನೆ ಪುರಂ ಬಾಲೆ ನೀತಾನೆ ಪಾಪ ಬಾಲ್ ಮಾತ್ರ ಅವತಲೆ ಅವು ಮಾತ್ರ ಸಜ್ಜಿ ಮಾತ್ರ ಇತ್ತೆ ಉರ್ದೇರತ್ತನೆ ಆ ಮಲ್ಲ ಕಟಾರನ. ಆಲ್ ಆಲ್ಲ ಕವಿಲ ಬೊಲ್ಪುಗು ಮಂತುದೇರ್ ಪಂಡದು ಇತ್ತೆ ಬೈಜೆರ್ ಆತೆ. ಇತ್ತೆ ಈತ ಪೂರ ಅದು ಒಂಜೇನ್ ಲಾಸ್ಟ್ ಅವು ರಡ್ಡ್ ಕಟಾರವೆ ಐನ್ ಉರ್ದೇರೆ ಓಲು. ಪಾಪ ನೆಂಬ ಅಲ್ಲೊಂಜಿ ಪುತ್ತೂರ್ಗು ಪೋಪುನಾಲು ಉರ್ದೇರ ಉಂತುದು ಪಾಪ. ತುಲೆ ತುಲೆ, ಬಸ್ ಬಸ್ ಡ್ರೆಸ್, ನಿನ್ನ ಡ್ರೆಸ್ ಅಲ್ಲ ಗಾವಂದು. ಹಾಲು ಹಾಲು ಬಿಚ್ಚದು ಪಾಡೋಡವು. ಆ? ಅಲ್ಲ, ಏತ್ ಅಂಗಡಿ ಉದ ಅಂದು ಮಂತದೆ. ಚಿರಾಗ್ ಪಂಡದ ಉಂಡು ಉಂಡು, ಕುಂಟು ಶಾಪ್ ಉಂಡು ಒಂದು ಪುತ್ತೂರುಡು. ಎನ್ನ ಎನ್ನ ಏ ಫಲ ಅಂದು ಎನ್ನ ಎಂಡ ಪುನಿ ದೆಕ್ಕುನೇತು ಎಂಡು ಮಂತೊಂದು ಲೆಂಜಿ ಬಾಯಿ ಮನ್ಪ್ಲೆ. ಹೌದು, ಇನಿತ ವಿಡಿಯೋ ಎಂಡ್ ಮಂತಂದುಲ್ಲೆ. ಓಕೆ, ಬಾಯ್ ಬಾಯ್ ಬಾಯ್. ಏರಂಗ್ಲ ವಿಡಿಯೋ ಫಸ್ಟ್ ಟೈಮ್ ತೋದಿಲ್ಲ, ಸಬ್ಸ್ಕ್ರೈಬ್ ಮಂತದ ವಿಡಿಯೋ ತುಲೆ ಅಂಚೆ ನಂಜಿ ಲೈಕ್ ಕೊರಿಯರ್ಲ ಮರಪೊಚ್ಚಿ. ಓಕೆ, ಬಾಯ್ ಬಾಯ್ ಬಾಯ್.